ಹಾಯ್, ಹಲೋ, ನಮಸ್ಕಾರ ಮಾತೆರೆಗ್ಲ. Welcome to my channel Jeevitha Birwas Tulu talks. So ಇನಿ ಕುಡ್ಲಕ್ ಪೋಯರಂಡು. ಆ್ಯಕ್ಚುಲಿ ದಾಯ ಪಂಡ ಮನೆ ಕಾಲೇಜಿಗೆ ಪೋದು ಅರ್ಧಡ್ ಪಿರ ಬತ್ತಿತ್ತ. ಸೋಮವಾರ ಬರ್ರೆ ಬಂದಿತ್ತಾರೆ, ಬಟ್ ಕೊಡೆ ಪೋಯರ ಆಯ್ಜಿ, ಬ್ಯಾಂಕ್ ಪೋಯರತ್ತಿನ. ಸೊ ಅದು ಇನಿ ಮಂಗಳವಾರ, ಇನಿ ಪೋಂದಿಲ್ಲ ಬ್ಯಾಂಕ್, ಸಾರಿ, ಕಾಲೇಜಿಗೆ. ಸೊ ಕುಡೋರ ನಿಕ್ಲೆಗೆ ಕಾಲೇಜ್ ತೋಪವನಂಚಿನ ಭಾಗ್ಯ. ಸುಮಾರು ಜನ ಕಮೆಂಟ್ ಬಂತಾರೆ, ನಿಖಿಲ್ ಅಂದು ಕಾಲೇಜ್ ಕಲ್ತೀನಿ ಪಂದಂದು. ಸೊ ಗ್ಯಾಸ್ ಆನ್ ಇತ್ತು ನಾನು, ಗ್ಯಾಸ್ ಆಫ್ ಮಾಡ್ತಾರೆ ಬಲ್ತೀನಿ. ಅವೆ ಮಸ್ತ್ ಜನ ನಮ್ಮ ಎಂಕಲ್ನ ಕಾಲೇಜ್ ಡೇ ಕಲ್ತಿನಂಚಿನ ಕೆಲ್ಪ ಪಂದು ಪಂಡ, ನಿಕ್ಲು ಖುಷಿ ಅಂತೂದು. ಬತ್ತದ ಅದು ಪಂದ್ ಪಂಡ ಯಾನ್ ತಮಿಳ್ ತೂದು ಗೊತ್ತಾದಿಪ್ಪು ನಿಕ್ಲೆಗ್. ಮೀಶೋರ್ದು ರಡ್ಡ್ ಐಟಮ್ಸ್ ಕನಪಾದಿತ್ತು, ಅವು ಬೈದುಂಡು. ದಾದ ಪಂದ್ ಕೇಂಡ, ಒಂಜಿ ಜೀನ್ಸ್ ಬೊಕೊಂಜಿ ಗೌನ್ ಗೊತ್ತಾಂಡೆ. ಆ ಗೌನ್ಗೆ 1000 ರುಪೀಸ್ ಕೊಡ್ತೆ, ಬಟ್ ವರ್ತ್ ಪಂದು ಪನೊಲಿ. 1000 ರುಪೀಸ್ಗೆ ಅಂಚಿನ ಗೌನು ಶಾಪ್ ತಿಕ್ಕಂದು. ಆ ಗೌನ್ಗೆ ಶಾಪ್ ಮೋರ್ ದೆನ್ 3000 ಅಂತ ಪನ್ಪುನ್ ಪಕ್ಕ ಗೊತ್ತಾಂಡೆ. ಅಂಚಾದ ನಿಕ್ಲೆಗ್ ಫಸ್ಟ್ ಜೀನ್ಸ್ ತೊಪ್ಪಾವ ಯಾನ್. ಸೊ ಈಗ ಲೂಸ್ ಜೀನ್ಸ್ ಬರ್ಪುಂಡತ್ತೆ. ಆ್ಯಕ್ಚುಲಿ ತೋರದಕ್ಲೆಗ್ ಲೂಸ್ ಜೀನ್ಸ್ ಪಾಡಿನ ಸೆಟ್ ತೋಜುಂಡು, ಶೋಕ್ ತೋಜುಂಡು. ಈ ನಮ್ಮ ಟೈಟ್ ಜೀನ್ಸ್ ಮತ್ತು ಪಾಡಿನ ತೋ ತೋರ ತೋಜುವ. ಐಟ್ ಇಂಚಿನ ಇಂಚಿನ ಕಾರ್ದ ಜೀನ್ಸ್ ಯಾನಿಕ್ಲೆ ಫೋಟೋ ಪಾಡೊಂದಿಲ್ಲ ಸೈಡ್ ತೂಲೆ. ಅಂಚಿನ ಜೀನ್ಸ್ ಪಾಡಿ ಅಂಡ ನಮ್ಮ ತೋರುಲ್ಲ ಪಂಡ ಅದು ಗೊತ್ತಾಪುಜಿ, ಶೋಕ್ ತೋಜುಂಡು. ಫುಲ್ ಲೂಸ್ ಜೀನ್ಸ್, ಬಾಟಮ್ ಮುಟ್ಟೆಲ್ಲ ಲೂಸೇ ಗೊತ್ತಾಂಡೆ. ಬೆಲ್ಲಿ ಪ್ಯಾಂಟ್ ಅತ್ತು, ಫುಲ್ ಲೂಸೇ. ಈತ್ ಲೂಸ್ ಇತ್ತುಂಡ ತುಯ್ಯರೆಲ್ಲ ಶೋಕ್ ತೋಜುಂಡು, ಸೆಟ್ ತೋಜುಂಡು, ಜೀವಲ ಶೋಕ್ ತೋಜುಂಡು. ಯಾನಕ್ಕೆ ಏತ್ ಕೊಡ್ತೆ ಬಂದು ಪಂಡ, 564 ರುಪೀಸ್, 564 ಅಂದ್, 564 ರುಪೀಸ್ ನೆಕ್ ಕೊಡ್ತೀನಿ. ಬಟ್ ಆ ಒಳ್ಳೆ ಪಂಡ ಶಾಪ್ ಏನು ಮಾಡೋದು ಮಾಡೋದು ಪನ್ಪೇರು. ಮೆಟೀರಿಯಲ್ ಮಸ್ತ್ ಎಡ್ಡೆ ಉಂಡು, ಮಸ್ತ್ ಎಡ್ಡೆ ಉಂಡು ಮೆಟೀರಿಯಲ್ಲ. ಸೊ ನಿಕ್ಲೆ ಬೋರ್ಡ್ ಪಂಡ ಲಿಂಕ್ ಬಂದು ಕಮೆಂಟ್ ಪಾಡ್ಲೆ, ನಿಕ್ಲೆಗ್ ಲಿಂಕ್ ಕೊರ್ಪ. ಸೊ ಒಂಚಿನ ಸಿಂಪಲ್ ನಿಕ್ಲೆಗ 1000 ರುಪೀಸ್ the gown ತೋಚ್ಪಾವೆ ತೂಲೆ. ನಿಕ್ಕಲ್ ನೆಕ್ಲೆಗೆ ಶಾಕ್ ಆಪು, ಒಂದು 1000 ರುಪೀಸ್ಗೆ ಮೀಶೋ ಗೊತ್ತಿನಪ್ಪ ಅಂದ್ರೆ. ಆಲ್ಮೋಸ್ಟ್ ಜನ ತೂದಿಪ್ಪರ್. ಲೈಕ್ ಯಾನ್ ಮಾತ್ರ ಆರ್ಡ್ರ್ ಮಂದಿನಿ ಮರೂನ್ ಕಲರ್, ಬಟ್ ಇಂಕ್ ಬೈದಿನಿ ರಿಸೀವ್ ಆತೀನಿ ವೈನ್ ಪರ್ಪಲ್ ಕಲರ್ ಹಿಂಗೆ. ಬಟ್ ಒಂದು ಡ್ರೆಸ್ ಇಂಚಿನ ಕಲರ್ ಜಾಸ್ತಿ ಪಾಡುವೇನು ಹೋಸ್ಟಿಂಗಿಗೆ ಅನ್ಸದ. ನಾ ಒಂಚೂರು ಮನಸ್ಸಿಗೆ ಬೇಜಾರ ಉಂಡು. ತುಲೆ, ಏತ್ ಶೋಕು ಡಿಸೈನ್ಸ್ ಉಂಡು ಪಂದಂದು. ಈಗಲೇ ನೀನು ವೇರ್ ಮಂತ್ರ ತೋಚ್ಪಾವೇನು. ತುಲೆ, ಕುಂಕುಮ ದೀಪು ನಾನು ಓಪನ್ ಮಂತಿಜ್ಜಾಂಡ್. ಸೊ ನೆತ್ತ ಫ್ರಂಟ್ ಡಿಸೈನ್ ಇಂಚ ಬರ್ಪುಂಡು. ಹ್ಯಾಂಡ್ಡ್ಲ ವರ್ಕ್ ಉಂಡು, ಮೈಟ್ಲ ವರ್ಕ್ ಉಂಡು. ಇಡೀ ಓಲ್ಡ್ ಡ್ರೆಸ್ ನಿಕ್ಲೆಗ್ ತೂಂಡ ಫುಲ್ ಬ್ಯಾಕ್ ಫ್ರಂಟ್ ಮಾತ ವರ್ಕ್ ಉಂಡು. ಪಿರಾಲ್ ಇಂಚಿನ ವರ್ಕ್ ಉಂಡು. ಬಾಟಮ್ ಇಂಚ ಬರ್ಪುಂಡು. ಹೆವಿ ಲೇಯರ್ ಉಂಡು, ನೆಟ್ ಮೆಟ್ ಹೆವಿ ಲೇಯರ್ ಕೊಡ್ತೇರು. ಸೊ ತೂಲಿ, ಎಂಕಂತೂ ಮಸ್ತ್ ಇಷ್ಟ ಅನ್ಕಲಿ. ನಾನು ವೇರ್ ಮನ್ ಬರ್ಪೆ. ಸೊ ಗೈಸ್, ತುಲೆ, ವೇರ್ ಮನ್ ಬತ್ತೆ. ಎಂಕ್ ನಿಜ ಮಸ್ತ್ ಲೈಕ್ ಆವೊಂದುಂಡು ಡ್ರೆಸ್. ಯಾನ್ ನಿನ್ ರಿಟರ್ನ್ ಮನ್ಪೊಡು ಬಂದಿತ್ತೆ, ರಿಟರ್ನ್ ಪಾಡ್ದೆ. ಆ್ಯಕ್ಚುಲಿ ಯಾನ್ ರಿಟರ್ನ್ ಕೊಡ್ತೆ, ಅವು ಎಲ್ಲ ರಿಸೀವ್ ರಿಸೀವ್ ಮನ್ಪೆರಕ್ಲು. ಕ್ಯಾನ್ಸಲ್ ಮನ್ಪೊಡ ಬಂತು ತೋಜೊಂದುಂಡು ಎಂಗಡ. ಲೈಕ್ ಇಂಕೋ ಈವೆಂಟಿಗೆ ಪಾಡ್ರೆ ಅತ್ತಿ ಶೋಕುಂಡು ಉಂಟ್ಲೆ. ಫುಲ್ ತೋಜ್ಪಾವೆ ನಿಕ್ಲೆ. ಸೊ ಗೈಸ್, ಡ್ರೆಸ್ ಇಂಚ ಬರ್ಪುಂಡು. ಚೂರು ಫಿಟ್ಟಿಂಗ್ ಮನ್ಪಂಡ ಸೂಪರ್ ಉಂತುಂಡು. ಏತ್ ಹೆವಿ ವರ್ಕ್ ಉಂಟುದಲೆ. ಒಂದು ಸಲಗ್ ಮಸ್ತ್ ಆವೊಲಿ. ಕೈ ಚೂರು ಲೂಸ್ ಟೈಟ್ ಮನ್ಪಾವೊಡು ಚೂರು. ಮಸ್ತ್ ಶೋಕ್ ಉಂಡು ಇಪ್ಪಡೆ. ಇಂಕ ಮೆಹಂದಿಗೆ ಆ್ಯಕ್ಚುಲಿ ಡಾನ್ಸ್ ಉಂಡು. ಡಾನ್ಸ್ ಉಂಟು ನಾ ಬಂಗ ಆಪುಂಡು ಪಂದ್ ರಿಟರ್ನ್ ಮಂತೊಂದುಲ್ಲೆ. ಉಪ್ಪಡು ತೋಜುಂಡು ನೆತ್ತ ಉಲೈಡ್ ಲೈನಿಂಗ್ಲ ಉಂಡು ಗೊತ್ತಾಂಡೆ. ಸೊ ಬಾಟಮ್ ತೋಜ್ಪಾವೆ ತುಲೆ. ಫುಲ್ ವರ್ಕ್ ಉಂಡು. ನೆಟ್ ತಿರ್ತು ವರ್ಕ್ ತೋಲೆ, ಫುಲ್ ರೋಡ್ಲ ವರ್ಕ್ ಉಂಡು. ಸಾರಿ, ಎಂಚ ನಿಕಲ್ ಪಲ್ಲೆ, ಎಂಚ ಉಂಡು ಪಂದ್ ಪಲ್ಲೆ. ಶೋಕ್ ಉಂಡು ಪಂದ್ ಆಪು ನಿಕ್. ಉಪ್ಪಡ ಬೊಡ್ಚ ಪಂದ್ ಪಲ್ಲೆ. ನೆಕ್ಕಲ ಡಿಸೈನ್ ಶೋಕ್ ಉಂಡು ಅದಾ ಇಪ್ಪಡ ಪಂದುಂಡು. ಈಗ ಪಲ್ಲೆ ಗೈಸ್, ಎಂಚಿನ ಮನ್ಪುಡು ಬಂದಿಂದ ಅಂಚಿನ ಮನ್ಪುಗ. ನಿಕ್ಲೆಗ್ ಒಂದು ಡ್ರೆಸ್ ಬೋರ್ಡ್ ಬಂದಿತ್ತನ್ನ ಎಂಕ್ ಲಿಂಕ್ ಬಂದು ಕಮೆಂಟ್ ಪಾಡ್ಲೆ, ಯಾನಿಕ್ಲೆಗ್ ಲಿಂಕ್ ಕೊರ್ಪೆ. ಇತ್ತೆ ಸದ್ಯಕ್ಕೆ ಶೈಲು ಅಲ್ಲಿ ಎಲ್ಲರ್ದು ಪಿದರ್ದು ಆತಂಡು. ಹಾಲು ಪೊಂಪು ಎತ್ತಿಲ್ಲ ಅಂದು ನಿಂಗೆ ಅರ್ಧ ಗಂಟೆ ಬೋಡು ಪೋಯರೆ ರಪ್ಪ ಪಿದರ್ದು ನನ್ನ ಕುಡ್ಲಾಡ್ ತಿಕ್ಕುವೆ ನಿಕ್ಲೆ ಏನು. ಪಿದರ್ದಾಂಡ್ ನಾನು ಇತ್ತೆ ಕುಡ್ಲ ಪೋಪುನು ಆಲಲ್ ಕಾತೊಂದುಲ್ಲಲು. ಸೊ ಗೈಸ್, ಎಂಕ್ಲು ಕಾಲೇಜಿಗೆ ಬತ್ತಿತ್ತ. ಮುರಿಣಿ ಬೈ ದಿನಚಿನ ಬೇಲೆದಾದ ಉಂಡು ಮಾರ್ಕ್ ಆಡ್ಕೊನೇರೆ. ಅವು ಏನಿಲ್ಲ, ಸಫಲ ಆಯ್ಜಿ. ಆರ್ ಮ್ಯಾಮ್ ಇಜ್ಜೆರಿಗೆ. ನಾನು ಎಂಕ್ಲೇನು ದೊಂಬುದಾದ ಬರೋದು ಮರ ಮುಸುಂಟು. ನಾನು ಎಂಕ್ಲೇನು ಕಾಲ್ ಮಂತದ್ದು ಬರ್ರೆ ಪಂಡೀರು. ಎಂಕ್ಲೆಗ್ ಒಂದು ಕಟ್ಟೆ ಪೂಜೆ ಒಂದು ರಡ್ನೇ ಸರಿ ಬರ್ತೀನಿ ಕೂಡ, ಮೂಜನ ಸರಿ ಬರ್ರೆ ಎತ್ತು ತೋಜೋಡು. ಇತ್ತೆ ಎತ್ತು ನಾನು ಮೂಜನ ಸರಿ ಬರೋಡೆ ಆಯ್ತಾ. ಮಾರ್ಕ್ಸ್ ಕಾರ್ಡ್ ಇತ್ತೆ ಪಂಡ ನನ್ನ ದೂರ ಪೋರುಂಡು. ಫಸ್ಟ್ ಬಂಜಿಗ್ದೆಲ್ಲ ಪಾಡ ನೋಡಲ್ಲ ಕಂಜಿದ ಬತ್ತೀನಿ ಅಂತೆ. ಬೊಕ್ಕ ಬಂಜಿಗ್ದೆಲ್ಲ ಪಾಡ್ದು I B ಮಾರ್ಕೆಟಿಗೆ ಪೋರುಂಡವ. ಅಣ್ಣನ ಮದಿಮೆ ಗೈಸ್. ನನ್ನ ನಿಕ್ಲಿಗೆ ಮ್ಯಾರೇಜ್ ವ್ಲಾಗ್ಸ್ ಬರ್ಕೊಂಡು. ಇನ್ನು ಬೈ ಏತ್ ಡಾನ್ಸ್ ಪ್ರಾಕ್ಟೀಸ್ ಪೋರೋಣ ಆಯ್ತು. ವ್ಲಾಗ್ಲ ಮನ್ಪೋಯನ ಓ ಮಾತ ಸಾಂಗ್ಸ್ ಉಂಡು. ಏತು ಮಾತ ಮರ್ಲ ಕಟ್ಟಿಡ್ತು ಅಣ್ಣನಕಲ್ ಆಯ್ತು. ಒಂದು ಅಣ್ಣಗೆ ಪೊಣ್ಣು ವೇಷ ಪಾಡ್ ಪಾಡು ಒಂದು ಪ್ಲ್ಯಾನ್ ಬಂದೆ ಎಂಕಲ್. ರೇ ಅಣ್ಣೆ ತೂಪುಜೀರ್, ಕಿಶನ್ ಅಣ್ಣೆ ಬ್ಲಾಗ್ ತೂಪುಜೀರ್. ಯಾರು ಮದ್ಮೇಲೆ ಬಿಸಿಟ್ ಬಿಸಿರ್ ಅಂದ ಮದ್ಮೆ ಬ್ಲಾಗ್ ತೂಪು ನಿತ್ತೆ ಅಂಚ. ಬೊಕ್ಕದ ಬಣ್ಣ ಅವೆ ಬಂಜಿಗ್ದೆಲ್ಲ ಪಾಡೋಡು. I B market ಪೋಪು ದುಂಬು ಒಟ್ರಾಸಿ ಬಡ ಒಂದು ಇಂಕ್ ಇತ್ತೆ ಪೋಯಿನಮ್ಮ. ನನ್ನ ಬಂಜಿಗೆ ಪಾಡ್ನಲ್ಪ ತಿಕ್ಕ, ಸಾರಿ, ತಿನ್ಪುನಲ್ಪ ತಿಕ್ಕ. ಗೈಸ್, I B ಮಾರ್ಕೆಟಿಗೆ ಬೈದ ಗೈಸ್. ಅಲ್ಲಂಜಿ ಗಿಫ್ಟ್ ಬೋಡಿತ್ತು. ಸೊ ಗೈಸ್, ದಾದ ಪಂಡ ಶೋ ಕರ್ಕೊಂಡು ದಾದ ಪಂಡ I B ಮಾರ್ಕೆಟಿಗೆ ಬರ್ತದ ಪಂದು ಪಂಡ್ರೆ ಮರೆತು ಪೋಂಡು. ಕಿಶಣ್ಣನ ಎಲ್ಲಂಜಿ ಮೆಹಂದಿಗ್ ಗಿಫ್ಟ್ ಕನ ರೆಂಡ ಬಂದಿತ್ತಾರೆ. ಅಣ್ಣೆ ಗಿಫ್ಟ್ ಕಂತ ಕೊರ್ಲ ಬಂದಂದು ಅಂಚ ಅವ್ರು ಪೇ ಮಂತೀರಿ ಎಂಕ್. ಸೊ ಗಿಫ್ಟ್ ಮುಲ್ಕೊಂಡು ಮುಂದೆ ನಾನು ಫ್ಯಾನ್ಸಿಗೆ ಪೋದು ಪ್ಯಾಕ್ ಮನ್ಪ ಅವರು. ಇತ್ತ ಫಸ್ಟ್ ಬಂಜಿದಲ್ಲ ಪಾಡ್ಗೆ ಒಟ್ರಾಸಿ ಬಡ ಒಂದು ಎಂಕ್. ಸೊ ಗೈಸ್, ಎಂಕಲ್ ಮಲ್ಲ ಜಂತಲಕ ಬಡಾಂಡು ಬಂದಂದು ಐಡಿಯಲ್ಗೆ ಬತ್ತ. ಯಾನ್ ಆಲೋನಸ್ ಮಂತ್ ಬೈದಲ್ಲಿಗೆ. ಯಾನ್ ದಾದ ಪಂಡ ಪೂರಿ ಬಾಜಿ ಆರ್ಡ್ರ್ ಮಂತೆ. ಬೊಕ್ಕ ಒಂಜಿ ಕಿಂಗ್ ಐಸ್ ಕ್ರೀಮ್ ರಡ್ಡ್ ಡುಯೆಟ್. ಒಂಜಿ ಮೊಲೆಗ್ ಡುಯೆಟ್, ಒಂಜಿ ಎಂಕ್ ಡುಯೆಟ್, ಡುಯೆಟ್ ವಿದೌಟ್ ಹಸ್ಬೆಂಡ್. ಅಂಚ ಬಡ ಆಪುಂಡು, ಒಟ್ರಾಸಿ ಬಡ ಆಪುಂಡು. ಹೋಟೆಲ್ ಪೋಕ ಪಂಡ ಕೆಲವು ಎಂಕ್ಲು ವೆಜ್ ಉಲ್ಲ ಗೊತ್ತೇನೆ. ಒಂದೊಂದು ಪ್ಯೂರ್ ವೆಜ್ ಅದೇ. ಅಂಚ ಅದು ಇಡೆ ಬರ್ತೀನಿ. ಆಲ್ ನಾನ್ ವೆಜ್, ಯಾನ್ ವೆಜ್. ಎಂಕ್ಲು ನೈತಾರೆ ಉಂಡು. ಅಂಚ ವೆಜ್. ನನ್ನ ಅಣ್ಣನ ಆಸ್ಪತ್ರೆ ಪೋರುಂಡ ಬುಪ್ಪೇರಾ ಇಟ ಬುಪ್ಪೇರಾ ಹೋಯ್ ಆಣ ತುಕ ಪಲ್ಲ ವೆಕ್ಕನ್ನು ತೋಪ ನಿಕ್ಲೆಗೆ. ಎಸೆನ ಪೂರಿ ಬರ್ತಂಡು. ನಿಜವಾದ ಆವಲಿ 55 ರೂಪಾಯಿಗೆ ನಾಲ್ಕು ಪೂರಿ ಇದು ಚಟ್ನಿ ಆ್ಯಂಡ್ ಬಾಜಿ. ಮೊಲ ಡ್ರೆಸ್ ಕಲರ್ ಉಂಟು ಬಾಜಿ. ಪಲ್ಲವೆಕ್ಕಂತುಲೆ ಗೈಸ್. ಮುರಣಿ ಎಂಚಿತ್ರಿ ಇನಿಯರ್ನ ಏಸ ತುಲೆ ಗೈಸ್. ಅರ್ನ ಉಗುರು ತುಲೆ ಗೈಸ್. ಆರ್ ಸಮಕಟ್ಟ ಫುಡ್ ತಿಂದಿನಾರಿಗೆ ಈತ್ ಸೋಕದ ಉಗುರು ಉಂಟುಲೆ. ಎನ್ನ ಉಗುರು ತುಲೆ, ಕೈ ತುಲೆ. ಹಾಂ, ವ್ಲಾಗ್ ಯೂಟ್ಯೂಬ್ ಇರೇನು ತೋಚ್ಬಾರಿ ಪಕ್ಕಡೆ ಕಣ್ಣು ದೃಷ್ಟಿ ಪಾಡ್ಬೇಕು. ಸೊ ಫೈನಲಿ ಅನ್ನೆ ಬರ್ತೀರಿ. ಹಾಸ್ಪಿಟಲ್ ಅಣ್ಣೆ ಬರ್ತೀರಿ ಗೈಸ್, ಅನ್ನೆ ಬರ್ತೀರಿ. ಬೊಕ್ಕ ಅನ್ಪೆ ಅಮ್ಮೆ ತನ್ನಿ. ಗೈಸ್, ಎಂಕಲ್ ಹೋಟೆಲ್ಗೆ ಬೈದ. ತಿಂದ್ರೆ ತಿಂದ್ರೆ ಅಣ್ಣನ ಲೆಕ್ಕದೀನಿ. ಚಾಪರ್ರೆ ಬರ್ತೀನಿ ಮೊಕ್ಕಲ್ ಒಲ್ಲೇರು. ಪಲ್ಲವೆಕ್ಕ ಗೋಲಿ ಬಜೆ ತಿಂಡಿದ್ದಾರೆ. ಚಟ್ನಿ ಯಾವ್ಜಿಗೆ ಕೂಡ ಚಟ್ನಿ ಬೋರ್ಡ್ಗೆ. ಸೈಲು ಸಮೋಸ ತಿಂದಿಲ್ಲ. ಅರ್ಧನ ಬಾಯಿ ಕೈ ಇರುತ್ತೆ ತಿನ್ಕೊಂಡು ಗೊತ್ತಾರೆ ಬಲ್ಲಿಂದು. ಆಮೇಲೆ ಹಾಲು ತಿಂತೀನಿ. ಸ್ಟೈಲ್ ತುಲೆ ನಾಯಿ ಕೊಜದು ಬಾಡ್ಲಕ್ಕ. ಎಂಕ್ಲ ಅಂತ ನನ್ನ ಬೈಜ್ ಗೈಸ್. ಗೈಸ್, ಬರ್ತೀನಿ ಗೈಸ್. ಎಂಕ್ಲ ಸೇವ್ ಪುರಿದ ಸೇವ್ ತೋರ ಹಾಕ್ತಾನೆ. ಸೇವ್ ಪುರಿದ ಸೇವ್ ತೋರ ಹಾಕ್ತೀನಿ. ಹಾಂ, ಮಿಕ್ಸರ್ ಹಾಕ್ತೀನಿ. ಅಲ್ಲಿ ಮೇ ಅಣ್ಣಲ್ಲ ಸೈಲು ಹಾಕಲ್ಲ. ಒಂಜೆ ಹಾಕಿದ್ದ ತಿಂದಾಣ್ ಗೈಸ್. ಎಣ್ಣೆ ತಿಂದಾಣ್ ಗೈಸ್. ಕೆಳನ್ ತಿಂದ್ರೆ ಹಾಂ ಗೈಸ್. ಎಂಕಲ್ ಎಕಡ್ನಿಕ್ಲೆ ತೋಜ್ಪಾಯೆ. ದಾಯಿ ಬೈದ ಆಸ್ಪತ್ರೆ ದಾಲ ಪಂತಿಜಿ. ಎಂಕ್ಲೆ ಯೂನಿಟಿ ಆಸ್ಪತ್ರೆ ಡುಲ್ಲ ಯಾನ ಶೈಲುಲ ಪಲ್ಲವೆಕ್ಕಂತ ತೋಜ್ಪಾಯತೆ. ಅರ್ ನಮ್ಮಗ್ ಹುಷಾರಿಜ್ಜಿ. ಅರೆಗ್ ಕಾರ್ಗ್ ಚೂರು ಕರ್ಬದಾಗದು ಅದ ಸರ್ಜರಿ ಯಾರ ಉಂಡು ಪಂತಿರು. ಆಂಡ ಮರ್ದಡಿ ಕಮ್ಮಿ ಆಪುಂಡು ಪಂತಿರು. ಮರ್ದಡಿ ಕಮ್ಮಿ ಆವಡ್. ಒಂಚಿತ್ತೆ ಮುಲ್ತು ಪಿದಾಡ್ನಿ ಎಂಕಲ್. ಆಲ್ ಅಲ್ನ ಇಲ್ಲಡೆ, ಯಾನ್ ಎನ್ನ ಇಲ್ಲಡೆ. ಇತ್ತೆ ಅಂದು ಬ್ಲಾಗ್ ಕಂಟಿನ್ಯೂ ಆಪುಂಡು. ಎಂಚ ಬಂದು ಕೇಂಡ ಬೈ ಇತ್ತೆ ಡಾನ್ಸ್ ಪ್ರಾಕ್ಟೀಸ್ ಪೋಯರುಂಡು. ಅಲ್ಪದ ಒಂಚೂರು ಕ್ಲಿಪ್ಸ್ ಪಾಡುವೆ ಯಾನ್. ಸೊ ಕೋಡೆ ವ್ಲಾಗ್ ಇಜ್ಜಾಂಡ್. ಇನಿ ವ್ಲಾಗ್ ಬರು ಪೊಕ ಪಂಡ್ರೆ ಆಪುಜಿ. ವ್ಲಾಗ್ ನಾನು ಪಾಡ್ರುಪ್ಪೆ. ಡಾನ್ಸ್ ದ ವ್ಲಾಗ್ ಬೇತನೆ ಸ್ಟಾರ್ಟ್ ಆಯರ್ಲ ಚಾನ್ಸಸ್ ಉಂಡು. ಸೊ ತೂಕ ಇತ್ತೆ ಇಜಿ ಇಂದು ವ್ಲಾಗ್ ನಾನು ಎಂಡ್ ಮಲ್ಪೆ. ಸೊ ಇಂಥ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಆ ಡ್ರೆಸ್ ಬುಕ್ ಜೀನ್ಸ್ ನಿಕ್ಲೆ ಬೋರ್ಡ್ ಬಂದಿತ್ತಂಡ ಲಿಂಕ್ ಬಂದು ಕಮೆಂಟ್ ಪಾಡ್ಲಿ, ನಿಕ್ಲೆ ಕಡ ಪೊಡುವೆ. ಸೊ ಟಾಟಾ ಟೇಕೆ ಬಾಬೆ. ಸಿ ಯಾ ತಿಕ್ಕ ನಾನು ಎಲ್ಲದ ವ್ಲಾಗ್ ಇಡುವೆ.